ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ಇನಿತ್ತ ದಿನ ಎಂಕ್ ಮಸ್ತ್ ಖುಷಿ ಉಂಡು. ದಾಯ ಪಂದು ನಿಕ್ಲೆಗ್ಲ ಗೊತ್ತಿಪ್ಪು ಎನ್ನ ಈ ಒಂಜಿ ಸ್ಟಾರ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ 1,000 ಸಬ್ಸ್ಕ್ರೈಬರ್ಸ್ ಆಯಿರಂದು ನೆನಪುನಗನೆ ಫುಲ್ಲು ಎಕ್ಸೈಟ್ಮೆಂಟ್ ಆವೊಂದುಂಡು. ಯಾನು ಪಾಡ್ನ ಪ್ರತಿ ಒಂಜಿ ವೀಡಿಯೋಗೂ ರೆಸ್ಪಾನ್ಸ್ ಮಲ್ತನೆಗೆ ನಿಕ್ಲೆಗೆ ಮಾತಿರೆಗ್ಲ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲೋ. ತುಳು ಭಾಷೆಡು ಒಂಜಿ ಯೂಟ್ಯೂಬ್ ಚಾನಲ್ ಮನ್ಪೋಡು ತುಳುನಾಡದ ಪೊರ್ಲುನು ಎಂಕ್ ಗೊತ್ತಿತ್ತುನಾತ್ ಜನಕ್ಕುಲೆಗೆ ತೆರಿಪಾವುಡು ಪನ್ಪುನವು ಎನ್ನ ಮಸ್ತ್ ದಿನ ತಕನ ಆದಿತ್ತಂಡು. ಐಕ್ಕೋಸ್ಕರ ಎಂಕ್ ಗೊತ್ತಿಪ್ಪುನಾತ್ ವಿಚಾರೊಲೆನು ಏತು ಸರಿಯಿಂದ ಐಕ್ ಬೋಡಾಯಿನ ಪುಸ್ತಕ ಹಿರಿಯರ್ನ ಮಾರ್ಗದರ್ಶನದೆ ತೊಂದು ಪ್ರತಿ ಒಂಜಿ ಕಂಟೆಂಟ್ ಕ್ರಿಯೇಟ್ ಮನ್ಪೆ. ದಾಯ ಪಂಡ ಯಾನು ಪಾಡ್ನ ವೀಡಿಯೋಗು ಒರಿಯಾಗ ಸತ್ಯನು ತೆರಿಪಾವುಡು ಅತ್ತಂದೆ ಸುಳ್ಳುನು ಅತ್ತು ಪನ್ಪುನ ಉದ್ದೇಶ. ಇನಿ ಎನ್ನ ಯಶಸ್ಸುದ ಸುರೂತ ಪಂಜನೆ ದೀತೆ ಅವು ನಿಕ್ಲೆನ ಪ್ರೀತಿ ವಿಶ್ವಾಸಾರ್ಥ ನನ್ನ ದುಂಬುಗ್ಲ ಇಂಚನೆ ಮೋಕೆ ಕೊರ್ಲೆ ವೀಡಿಯೋಸ್ನು ಆಯ್ನಾತ್ ಶೇರ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ನಿಕ್ಲಿ ಏತು ಎಂಕ್ ಸಪೋರ್ಟ್ ಕೊರ್ಪರ ಎಂಕ್ ಒಂಜೊಂಜಿ ವೀಡಿಯೋ ಮನ್ಪೆರ ಉತ್ಸಾಹ ಬರ್ಪುಂಡು. ಅಂಚನೆ ಯಾನು ಪಾಡ್ನ ವೀಡಿಯೋಸ್ಡು ನಿಕ್ಲೆನ ಭಾವನೆಗೆ ಬೇನೆ ಆಪುಲೆಕ ದಾಲ ಇತ್ತಂಡ ಅವೇನು ಪೂರ ಮಾಪ್ ಮನ್ಪುಲೆ. ದಾಯ ಈ ಪಾತೆರ ಪನೊಂದುಲ್ಲೆ ಪಂಡ ಯಾನು ಪಾಡ್ನ ವೀಡಿಯೋಸ್ಡು ಜಾತಿ ಜನಾಂಗ ಧರ್ಮಾಂದ್ ಬತ್ತದ ಕೆಲವುದಕ್ಲೆಗೆ ಬೇಜಾರಾಪನ ಸಾಮಾನ್ಯ. ಮಾತೆರೆಗ್ಲ ಒಂದೇ ರೀತಿದ ಅಭಿಪ್ರಾಯ ಇಪ್ಪೊಡು ಇಜ್ಜತೆ ಆ ಕಾರಣಕ್ಕೆ ಪನೊಂದುಲ್ಲೆ ನಡತ್ತಿನ ವಿಚಾರನು ತೆರಿಯೊಂದು ನನಗೆ ದುಂಬುಗು ಅಂಚನೆ ಅವರ ಮಲ್ಲಿಂದು ಪನ್ಪುನವೇ ಎನ್ನ ವೀಡಿಯೋಸ್ದ ಉದ್ದೇಶ. ತಪ್ಪುಂದು ತೋಜಿಂದ ಮಾಪು ಮನ್ಪುಲೆ. ಅಂಚನೆ ಈ ಚಾನಲ್ 2018 ಶುರು ಮಲ್ತದೆ. ಅಂಚನೆ ಒಂದೇನು ಶುರುಕು ಯಾನು ಕನ್ನಡ ಚಾನಲ್ ಅದು ಕ್ರಿಯೇಟ್ ಮಲ್ತೆ. ಐರ್ದು ಬುಕ್ಕ ದಾದನ ಎಂಕ್ ಕನ್ನಡ ಚಾನಲ್ ಬೊರ್ಚಿ ಪಂದು ತೋಜಿಂಡು ಅಂಚಾದು ತುಳುಟ್ಟೆ ಚಾನಲ್ನ ಕ್ರಿಯೇಟ್ ಮಲ್ತೆ. ಐರ್ದು ಬುಕ್ಕ ಸುಮಾರು 5 ತಿಂಗಳೂರ್ದು ಬುಕ್ಕ ಸರಿಯಾದ ವೀಡಿಯೋ ಪಾಡ್ಯರ ಶುರು ಮಲ್ತೆ. ಸುಮಾರು ಕಂಟೆಂಟ್ ಪಾಡ್ಯೆ ಆಂಡ ನಮ್ಮ ತುಳುವೆರು ಆ ವೀಡಿಯೋನು ಲೈಕ್ ಮಲ್ಪೇರು ಪಂಪು ನಾವು ತೆರೆದಿಜ್ಜಾಂಡು. ಅಂಚನೆ ಬೆಲಲ್ದ ಆರಿಕೋಡಿ ದೇವಸ್ಥಾನದ ವಿಚಾರನು ಪಾಡ್ಯೆ. ಐರ್ದು ಬುಕ್ಕ ಚಾನಲ್ ಒಂತೆ ಗ್ರೋತ್ ಆಂಡ್ ಐರ್ದು ಬುಕ್ಕ ಕೆಲವು ವೀಡಿಯೋలను ಪಾಡ್ಯೆ ಆಂಡ ಅವು ಆತೊಂಜಿ ಮೂ ಆಯಿಜಿ ಇಂಚಿಪ ಪಾಡ್ನ ಪನೋಲಿ ಬೈಲ್ ಅಪ್ಪೆ ಕಲ್ಲುಟ್ಟಿ ದೈವದ ಕಾರ್ನಿಕೋನು ಪಾಡ್ಯೆ. ಅವು ನಮಕ್ ಸುಮಾರು ಸಬ್ಸ್ಕ್ರೈಬರ್ಸ್ನು ಕೊರುಂಡು. ಈ 2 ವೀಡಿಯೋಲು ನಮ್ಮ ಚಾನಲ್ದ ಒಂಜಿ ದಿಕ್ಕನೆ ತಿರ್ಗಾಂಡು. ಅಂಚನೆ ಎಂಕ್ ಇಷ್ಟ ಆದ ಲೈಕ್ ಮಲ್ಪುನ ಸಬ್ಸ್ಕ್ರೈಬರ್ಸ್ ಬೋಡು. ಅಂಚನೆ ಸಬ್ಸ್ಕ್ರೈಬರ್ಸ್ಲ ಅಗ್ಲು ಮೋಕೆದು ಸಬ್ಸ್ಕ್ರೈಬ್ ಮಲ್ಪುನ ಯಾವು ತುಳುನಾಡದ ಚಾನಲ್ನು ಬಲಿಪೌಡಂಡ ತುಳುವೆರೇ ಆವಡ ತಂದೆ. ಅಂಚನೆ ಯಾನು ಒವ್ವೇ ವಿಷಯ ಪಾಡೋಡಂಡ ಅಲ್ಪ ಮುಲ್ಪ ತರಿಯೊಂದು ನಿಕ್ಲೆಗ್ ವಿಷಯలను ಮುಟ್ಟಾಬೆ. ಅಂಚನೆ ಏತೋ ತಪ್ಪು ಬರು ಐನು ಸಮಾಧಾನದ ಕಮೆಂಟ್ ತಿದ್ದಿಲೆ ಯಾನು ವಾರಡ್ 2 ಅತಂಡ ಮೂಜಿ ವೀಡಿಯೋ ಪಾಡ್ಯರ ಟ್ರೈ ಮಲ್ಪೆ. ಬುಕ ನಿಗ್ಲೆನ ಊರುಡು ಆಯ್ನ ದೈವದ ಕಾರ್ಣಿಕ ಅಂಚನೆ ದೇವಸ್ಥಾನದ ಇತಿಹಾಸ ಇತ್ತಂಡ ಎಂಕ ತೆರಿಪಲೆ ಯಾನು ಆಯ್ನಾತ್ ವೀಡಿಯೋ ಮಲ್ತು ಪಾಡ್ಬೆ. ನಿಗ್ಲು ಖಾಲಿ ನಿಗ್ಲೆನ ಊರ್ದ ದೇವಸ್ಥಾನದ ಪುದರ್ ಪಾಂಡಲ ಯಾವು ಯಾನು ಆಯ್ನಾತ್ ತೆರಿದು ಬಾಕಿದಗ್ಲೆಗೆ ತೆರಿಪಾಬೆ. ನಿಗ್ಲೆಕ್ಲ ಗೊತ್ತುಂಡು ತುಳು ಚಾನಲ್ ಮಲ್ತಂಡ ವ್ಯೂವರ್ಸ್ ಕಮ್ಮಿ ಇಪ್ಪೇರು ಪಂತು. ಅಂಚಾದು ನಿಕ್ಲು ತೂಪುನಕ್ಲು ಆಯ್ನಾತ್ ವೀಡಿಯೋನು ಎಂಡ್ ಮುಟ್ಟ ತುಯ್ಯರ ಟ್ರೈ ಮಲ್ಪುಲೆ. ನಮ್ಮ ಚಾನಲ್ ಆಯ್ನಾತ್ ಜನಕ್ಕೆ ಪರಿಚಯ ಮಲ್ಪದು ಕೊರಲೆ ಪಂಡೊಂದು ಈ ವೀಡಿಯೋನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಜೈ ತುಳುನಾಡು ಬಂತುಲೆ.